ಬಂಜಿ ನಿಲ್ಲಿಕೆ ತೆಲಿಪಾವರೆ ನಮ್ಮ ಡೈರಿ ಡೇ ಬಲೆ ತೆಲಿಪಾಲೆ ಈ ವೇದಿಕೆಡು ಬರೋಂದುಲೇರು Umesh and team from Mijar. So ಮಾತೆಲ್ಲ ನಿಕುಲ್ ತಾಟಿ ಬಡದು ಆಕ್ಲೇನು ವೇದಿಕೆಗೆ ಬರಮಲ್ತು ನಡುಂದಕ್ಕೇನದಲ್ಲ. ಅಮ್ಮ ದೇವರೇ, ಊರ್ದ ಜನಕುಲು ಪೂರ ಕುಸಿಟುಲ್ಲೇರಪ್ಪ, ಜವನೀರು ಪೂರ ತೆಲ್ತೊಂದು ಬಂಜರ ಕುಸಿಟುಲ್ಲೇರು. ಹೆಂಗ ಮಂಡೆ ಹೆಚ್ಚ ಕರ್ಮ ಇಲ್ಲ ಅಮ್ಮೇರು ಬೊರ್ಚು ಬೊರ್ಚು ಬಂಡಲ ಮದ್ಮೇಲ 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 ಅಂದು ಹೆಂಗ ದಾದ ಗೊತ್ತುಂಡಿಯ ಕರ್ಮ ದಾಲ ಸಂಗತಿ ಗೊತ್ತುಜ್ಜಿ ಇತ್ತೆ. ಓ ದೇವರೇ, ಭೂತ ನಂಬಿ ಕಾಗೆಯಲ್ಲಿ ಕೋರೋಡಿದೆ ದೊಕ್ಕದ ಸಾಯಿಪಿನಿ. ಹಾ ಮೊಲೆ ನಾನು ಟೆಸ್ಟಿಗೆ ಲೇತೊಂದು ಬಾರ ಟೆಸ್ಟಿಗೆ. ಅಯ್ಯೋ ದೇವರೇ, ಆ ಡಾಕ್ಟರ್ ಕಾತುಗುಲ್ದಿ ಇತ್ತೆ ನನ್ನ ಏಪ ವಾರ ಪೇರು ಮೋಲು ಇತ್ತು ಬರ್ತಾಳ ನಲ್ಲ ವೈದ್ಯಾಲ್ ನನ್ನ ಇಲ್ಲಡೆ ಬಂಡ ಇದು ಇರೋತ್ರಾಟ ಸೀರಾ ಚೇಂಜ್ ಮಲ್ಪಾಲು ಅವ ನಾನು ಆತು ಬಟ್ಟು ನಾನು ಕಾತುಗುಲ್ಲೋಡು ಐಕೆ ನಡು ಸಾದಿಗೆ ಬರೋಡು ಅಂತೀನಿ ನಲ್ಲ ಬೈ ಆಂಡತ್ತ ಬರೋದಿಲ್ಲ ಅಲ್ಲಿಯ ಬಲ ಮಾರ ಐತಿ ಬೇಗ ಹೆಂಗಿನ ಮುಲೆಪುನತ್ತು ಮಲೆಪುಂಡು. ಆಹಾ ಹಾ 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 ದೇವರೇ, ಕನಕ ಲೋಡ್ ಅದು ಟೆಂಪೋರ್ದು ಟೆಂಪ ಫಿತಾಡ್ದು ಬಿಲ್ಲಿರ್ದು ಫುಲ್ಲು ಲೋಡ್ ಅದು ಇರೆಗ್ ಇತ್ತೆ ಕನಕ ಲೋಡಲೇಕ ತೋಜು ಇರೆಗ್ ಹೆಂಗಿನ ಪೊಂಜೋಲ್ಲ ಬಂಗ ಪೊಂಜೋಲಿಗೆ ಗೊತ್ತು ಪೊಂಜೋ ಈ ಟೈಮ್ ಬಂಗ ಬರೋಡಿ ಒಕ ಎಂಕುಲು ಬಾರಿಪಿನ ಇತ ನಿಕ್ಕೊಂದು ಬೈದನಿಂದ ಇತ ಎಂಕಲೆಗೆ ಆಣುಲೆಗೆ ಮೀನು ಬೈದಾಡಿಗೆ ಸೀದಾ ಪೋದು ಫಸ್ಟ್ ಒಂದಿಟ್ಟು ಲೇಡಿ ಗೋಸಂಡು ಪೇದಿದ್ದು ಪುಲೆಕ್ಕಿಡು ಬರ್ಪುಜ ಮಲ್ಲ ಸಂಗತಿ ಹೆಚ್ಚಿ ಬೈದ್ವಾರಿ ಬೈದ್ವಾರಿ ಇಂಚಿನ ಪೂರ ಸಂದರ್ಭ ಉಂಡತ ಮನಸ್ಸು ಗಟ್ಟಿ ಮಾಲ್ಪಡು ದಾಲಾ ಪೂಜಿ ಗೊತ್ತಾಯ್ಜ ಬಟ್ ಆತ ಮೆಲ್ಲ ಬರ್ಪಿಂದ ಹೇಗಿಯ ಫಾಸ್ಟ್ ಬರೋಡು ಸನ್ನಿಲ ಮೀರುಜಿ ಗೊತ್ತುಂಡ ಫಾಸ್ಟ್ ಬರೋಡು ಸನ್ನಿಲ ಮೀರುಜಿ. ಅವು ಡಾಕ್ಟರ್ ಕಾತುಕುಲ್ದೆ ಬೇಗ ಫಾರನ್ ನಂಕ್ ಇಂದಿ ಯಾನ್ ಫಸ್ಟ್ ಅತಿ ಪಂಜಿನ ಲಾಪುನು ಯಾನ್ಲ ಫಸ್ಟ್ ಅಮ್ಮೆ ಈ ಒಂಜಿ ಎಂಕ ಕಲ್ಪಾರೆ ವೈದ ಮಾರೆ ಪನ್ನಿನೆ ಕೊಂಚ ಉಂಡು ಇರಿಡ ಯಾನ್ ಇಡ ಮುಟ್ಟ ಆತನತ್ತ ಮಣದ ಯಾನೆ ಮಂಡೆ ಚೊಡು ಲಾಲ್ ಫಸ್ಟ್ ಅತ್ತ ಸೆಕೆಂಡ್ ಐಕ್ ಸೂದಿಂಡು ಇಂದಿ ಇಂಕಲೆ ಅವು ಬೋಡಿ ಓ ಬೋಡು ಅಲ್ಲಿ ಅವು ಬೋಡು. ಓ ದೇವರೇ, ಏರಾ ಗೀಟದ ಚಡ್ಡಿ ಹಾಜಿರ್ದು ಭಾರತೀಯರು ಅವೇನು ಬೋಡು ಈನ ತಿಗಲ ಕಟ್ಟ ಅವತ್ತ ಆಯ್ತಾ ಆಮೇಕು ತೂಲೆ ಕುಕ್ಕುದ ಮರಂಡು ಕುಕ್ಕು ಬೋಡ ಇಂದ ಟೆಸ್ಟ್ಗೆ ಪೋದು ಬರ್ತದೆ ನಿಕ್ ಬರ್ತದೆ ಕೊಯ್ದು ಕೊರ್ಪೆ ಅವ ಆ ಮರಟ್ಟು ಏತು ತಬೂರು ವಾರ ಅವು ತೋಜುಂಡ ಕಂಡಾನಿ ಮರಕ ಕುಕ್ಕು ಕೊಯ್ಯಾರೆ ಫೋನಾಗ ಮರಕಾಡ ಸೈತೇ ಪಾಡು ತಬೂರು ಉಳ್ತ ತುಚ್ಚಿಲ್ಲ ಸಿ ಅಂಚತ್ತಿ ಬಂಜಿನಕ್ಲೆ ಕೊಂಚ ಆಸೆ ಪೂಜಾ ಬಂಜಿನಕ್ಲೆ ಪೂರ ಆಸೆ ಪುಂಡಪ್ಪ ಏಟೆಲ್ದ ತವರ್ದ ಮಿತ್ತು ಪೋದು ಸಮುದ್ರ ತೋಡು ಅಂಪಿನ ಆಸೆ ಪುಂಡು ಅಂಚ ಬೊಡೆದಿನ ಕಡಪುರ್ ನಾನು ಮಿತ್ತು ಬೊಕ ಬೊಡೆದಿ ಮಾಯಕಾವು ಟವರ್ ಲಜ್ಜ ಅವು ಲಜ್ಜ ಅಂದು ಇನ್ನು ನಾಳೆ ಗೆಟ್ಟಿ ಅರ ಪಾತಿರಿ ನಿಕ್ ಟೆಸ್ಟ್ ಪೋದು ಬರ್ತದೆ ನಿಕ್ ಪೂರ ಕೊಯ್ದು ಕೊರ್ಪೆ ನಾನು ಇತ್ತೇನ ಬಾಯ್ಕಿಗೆ ದಿನ ಆತಂಡತಿ ದಿನ ಆತಂಡು ನಮ್ಮ ಇಲ್ಲಿ ಇಲ್ಲಿ ಅತಿ ಅಂದೆ ಎನ್ನ ಮೈಲ ಮಂಡಲದ ಮಾತ ಪುಂಜೋಲೆ ಎನ್ನ ಬಾಯ್ಕಿಗೆ ಬರ್ಪೀರಿ ಅಂದ ಬಾಯ್ಗೆ ಬರ್ಪೀರಾ ಪೂರ ಎಲಿ ಪಾಸನ ಕೊರ್ತು ಕೇರ್ಕ ಏನ ಅಮ್ಮನ ಇಲ್ಲಾಡೆಂದು ಬರ್ಪಿನಿ ಆಯ್ಕುಲು ನಮ್ಮ ಇಲ್ಲಾಡು ನಮ್ಮನೆ ದಿನ ದೆಪ್ಪುನು ಬಂಗೋಡ್ಗೆ ಇತ್ತಿನ ಮಹಿಳಾ ಮಂಡಲದ ಸದಸ್ಯರು ಪೂರ ಬತ್ತದು ಎಂಜಿನಂದೇನು ದೈ ಫಂಕ್ಷನ್ ಕೊಂಚ ಊರ್ದಕ್ಕಲು ಮಾತ ಲೆಪ್ಪುನ ಬುಡ್ಚ ಫಂಕ್ಷನ್ ಎಂಚಿನ ಅಂಚಿನ ಫಂಕ್ಷನ್ ಮಾರಾಯ್ತಿ ನಮ್ಮನೆ ರಡ್ ಜನ ನಿರಾಕರಿತ ಏಡ್ಲ ಪಂಡ್ರಿಜ್ಜ ಅಂದ ಲಾಯ್ಕವು ನಿರಾಕರಿತ ಕೇಂದ್ರ ಪಂಡ್ರಿಜ್ಜ ಊರ್ದಕ್ಕಲು ಲೆಪ್ಪುನ ಬಾಯ್ಕೆ ಪಂಡ್ರಿಜ್ಜ ಇದಕ್ಕೆ ದಾನೆ ಹೊಡು ಬಾಯ್ಕೆ ಪಾಡ್ರಿಜ್ಜಿರಿಗು ಬಾಯ್ಕೆ ಪಾಡುಡ ಬಾಯ್ಕೆ ಪಾಡ್ರಿಜ್ಜಿರಿಗು ಬಾಯ್ಕೆ ಪಾಡುಡ ಆಯ್ಕಿತ ದಾನೆ ಹೊಡು ಅನ್ಪಿನಿ ಅಂದಿ ಇತ್ತಿಂಡತಿ ಬಾಯ್ಕೆ ದಾನಿ ಉಂಡತಿ ಬಂಗಾರ ಪಾಟ್ರ ಕ್ರಮ ಉಂಡು ಇಂಕೆಂಚಿನ ಬಂಗಾರ ಮಲ್ತು ಪಾಡುವರಿ ಸರಿ ಎಂಕುಂಡತಿ ಕೊತ್ತಂಬರಿ ಸರ ಜೀರಿಗೆ ಸರ ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ನೀರುಳ್ಳಿ ಇದನ್ನು ಚೆನ್ನಾಗಿ ಹಚ್ಚಿರಿ. ಆಮೇಲೆ ಅದನ್ನು ಒಂದಾದ ಇಲ್ಲಿ ಇಡೀರಿ. ಆಮೇಲೆ ಇಲ್ಲಿ ಗುಜು ಗುಜು ಕೊದಿಯುವಂತಹ ಎಣ್ಣೆಯನ್ನು ಇಡೀರಿ. ಇಲ್ಲಿರುವಂತಹ ಒಗ್ಗರಣೆಯನ್ನು ಪುಲ್ಕಂತ ಅದಕ್ಕೆ ಹಾಕಿರಿ. ಇಲ್ಲಿರುವಂತಹ ಅದು ಗುಜು ಗುಜು ಕೊದಿಯಾದ ಮೇಲೆ ಇಲ್ಲಿರುವಂತಹ ಎಲ್ಲ ಐಟಮನ್ನು ಪುಲ್ಕಂತ ಇದಕ್ಕೆ ಹಾಕಿರಿ. ಅಲ್ಲಿ ಇಲ್ಲಿ ಖಾಲಿ ಮಾಂಸ ಉಂಟು, ಇದನ್ನು ಸಹ ಹಾಕಿರಿ. ಆಗ ಅದು ಬೇಯ್ತದೆ. ಬೇಯುವಾಗ ಅದಕ್ಕೆ ಮಸಾಲೆ ಪೊಡಿಯನ್ನು ಬೆರೆಸಿರಿ. ಖುಷಿ ಖುಷಿ ಖುಷಿಯಾದ ಕಮ್ಮೆನ ಯಾಂದಾನೆ ಸುವರ್ಣ ಟಿವಿದ ಸೀಕಾಯಿ ಚಂದ್ರೆ ಅಂದೆ ನಿಕ್ ಬಾಯ್ಕೆತ್ತ ನಿಕ್ ಮಲ್ಲ ಬಾಯ್ಕೆ ಅವ್ರ ಮಲ್ಲ ವಿಶ್ವಡ ಮಲ್ಪ ನಿಕ್ ಬಾಯ್ಕೆ ಇತ್ತೇನತಿ ನಮ್ಮ ಇಲ್ಲಿ ಇಲ್ಲತಿ ಎನ್ನ ಬಾಯ್ಕೆ ಓಲ್ದಿ ಪರೀರೆ ಐಕೆ ಬನ್ ನಿನ್ನ ಬಾಯ್ಕೆ ನೇರ್ಮಾಯಿ ದಾಂಡದಿ ನೇರ್ಮಾಯಿ ದಾಂಡ ನಿನ್ನ ಬಾಯ್ಕೆ ದೀದು ನಿನ್ನ ಮುಲ್ತುರ್ದು ಎಡಪದ ಅವ್ರದ್ದು ಮೆರವಣಿಗೆ ಫಾಯರ್ ಮಲ್ಲ ಟಿಪ್ಪರ್ದ ಬಾನೆಟ್ಟಿಡು ನಿನ್ನ ನಿಂಚ ಕುಲ್ಲಾಯರ್ ಕಿರೀಟದ ಇದು ಮೂಲು ಭದ್ರಾಡ್ ಕೈ ಮೂಲು ಭದ್ರಾಡ್ ಕೈ ಮುಡಾರಿ ಕತ್ತಿ ಕೊಟ್ಟು ಪಿಕ್ಕಾಸು ಉರುವನೆ ಬರ್ಚನೆ ಪೂರ ಕೊರ್ಪಿನಿ ನಿನ್ನ ಕೈತು ಇನ್ನಾನು ಬೊರ್ಲುಡು ಮೆರವಣಿಗೆ ಮಲ್ತೊಂದು ಪೋಪಿನಿ ಪಿರಾವುಡು ಇರೋ ಥೈನ್ ಟ್ಯಾಬ್ಲು ಕೊಡ್ತು ನಾಕ್ಲೇ ಕಾಸು ಕೊರ್ಕ ಆಂಡೆ పోదు పోదు ನಿನ್ನ ಓಜಿ ನೇರುಮಾಯ್ತ ಅಂದ ಪೊರ್ಲು ಪ್ರತಿಷ್ಠಾಪನೆ ಮಲ್ಪುನು ಮಲ್ಲ ಪೆಂಡಲಂ ಪಾಡ್ದು ಕುಲ್ಲವನು ಆಯ್ತಾ ದುಮ್ಮನಾನಿ ಪೇಪರ್ ಯಾಡಬಾರ್ನು ಇದೇ ಬರುವ ತಾರೀಕು 7ರಂದು ಶ್ರೀ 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 ಲಕ್ಷ್ಮೀ ಅವರಿಗೆ ಬಾಯ್ಕೆ ಕಾರ್ಯಕ್ರಮ ಇರುವುದರಿಂದ ತಾವೆಲ್ಲರೂ ಜೋಕುಲು ಬಾಗಿಲು ಕಂಜಿಲು ಕೈಕಂಜಿಗಳೊಂದಿಗೆ ಬಂದು ಶ್ರೀ ಗುಡಿ ಗಂಧ ಪ್ರಸಾದವನ್ನು ಸ್ವೀಕರಿಸಿ ಬಾಯ್ಕೆಯ ಸೃಷ್ಟಿಕರ್ತನಾದಂತಹ ಬಾಲೆಯ ಅಮ್ಮೆರನ್ನು ಕವರುಗೊಟ್ಟು ಸನ್ಮಾನಿಸಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ಳುವ ಲಾಯಕ ಪುಂಡ್ಯ ಅಂದಿ ಲಾಯಕ ಪುಂಡು ಮಾತಿಕ್ಲ ಜೊತುಂಗ ಕವರವೇ ಆಚಿಗೆಟ್ಟಿನಾಲೆ ಇಲ್ಲಿ ಎಲ್ಲಿ ಆಂಡಲ ಮಲ್ಲತ್ತು ಏಡಲ ಪಂಡ್ರೆಜ್ಜಿ ಒಂಜಿ ಕೋಡಿ ಮೂಲೇಡು ಒಂಜಿ ಬಾರೆ ದೈರೆ ಒಂಜಿ ಪುಂಡಿ ಒಂಜಿ ದೊಂದಿ ಬಾಯ್ಕೆ ಅರ್ಲ ಬಾತಿಯರು ಒಯ್ ಪುಂಡಿಲ ತೊಂದಿಲ ಈರ್ ಗೊಟ್ಟ ಕಾಪರತ್ತ ಆನಿ ಉಲೈಲೆಪ್ಪು ನನಿ ದೀಪ್ಯಾನವೇ ಯಾನು ಗೊಟ್ಟ ಕಾನಾಗ ಈ ಪೂಜೆ ದಯವನಿಗೆ ನೀ ನಾನು ಕೇರ್ತಿಯ ನಾನು ಪೊಲೀಸ್ ತಕೊಂಡು ಕೋಲ್ಕೊಂಡು ಪೂಜಾರ ಆಚಿಗೆಟ್ಟಿನಾಲೆ ಸಂಸಾರ ಒಂದು ಪಂಚಿನಕಳಿ ಅರ್ಲಿ ಬಾತಿಯರು వాళ్ళు ನಾವು ಮತ್ತೆ ಸೈಯಾಡು నీకు పూరంజిన ఇంజిన బోర్డు అವು ವ್ಯವಸ್ಥೆ ಮಲ್ಪೇನು ಬಂಗಾರ ಒಂತೇನ್ಲೆ ಎನ್ನ ಸತ್ಯಾನ ಭಕ್ತಿ ಹೆಂಗ್ ಅದ ಮತ್ತ ಸಾಧ್ಯ ಉಂಡ ಆತನ್ಲ ಮಲ್ತು ಕೊಟ್ಟೆ 1 ಕಿಲೋ 2 ಕಿಲೋ ಜಯಲಲಿತಾ ಲೆಕ್ಕ ಬಂಗಾರ ಕೊರ ಎನ್ನ ಸಾಧ್ಯ ಇಜ್ಜಿ ಅವ ಎನ್ನಡ ಏತ್ ಸಾಧ್ಯ ಉಂಡು ಆತ ಬಂಗಾರ ಪಾಡ್ ಬರತಿ I ಸರಿ లాగొచ్చే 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 అమర్ జోకులు తిన్న పెట్టాపుడు తారాయి గట్టిలా కాపుడు ಗೊತ್ತುಂಡ ಧರ್ಮ ಜೋಕುಲು ಹಾಲಾವ ಇದೇ ಬಲ ಇದೇ ಬಲ ಇತ್ತೆ ನಮ್ಮ ಎಂಜಿನ ಗೊತ್ತಿಲ್ಲ ಫಸ್ಟ್ಗೆ ಟೆಸ್ಟಿಗೆ ಹೋಗಿನಿ ಟೆಸ್ಟಿಗೆ ಹೋದು ಬತ್ತದ ನಂಗೆ ದೇವಿ ಮಾತ್ಮೆ ಮನ್ಪಿನ ಆಟ ತುಯರಂಡು ವಿಜಯನ ಸೆಟ್ರು ಒಂಜಿ ಆಟಕ್ಕೆ ಬಂದುಲ್ಲೇರಿ ದೇವಿ ಮಾತ್ಮೆ ಆ ಆಟನು ಯಕ್ಷಗಾನ ತೂಕ ನಂಗೆ ನಮ್ಮಂಜಿ ಬಾಲ್ ಬೇಸ್ ಖುಷಿ ಆಪುಂಡು ಐತಿ ಇದಕ್ಕೆ ಸಣ್ಣ ಮೀರ್ದು ಪೋಯಿರಿ ದೇವಿ ಮಾತ್ಮೆ ಆಟ ಬಂಜಿನ ಕೂತುವೇರಿ ಬಲ್ಲಿ ಏರೇ ಬನ್ನಿ ಎನ್ನ ಅಜ್ಜಿ ಫೀಮೇಲ್ ಉಂಡವು ದಾಯ್ಗ್ ಲೆಪ್ಪು ñಕ್ಕ ತೊರ್ಪೆರೆ ದಾಯ್ಗಿ ಅದು ದೇವಿ ಮಾತ್ಮೆ ಮನ್ಪಿನ ಆಟನು ತುಯರ ಬಲ್ಲಿ ಅನ್ಪುನ ಅಜ್ಜ ವಾಜ್ಯವು ದಾಗ್ಯವು ಐಕ ಕಾರಣ ಉಂಡಿ ಎಂಜಿನ ಕಾರಣ ದೇವಿ ಮಾತ್ಮೆ ಆಟ ಬಂಜಿನ ಕೂತು ತುಯೇಡುಂಡತಿ ಬಂಜಿಡಿಯರು ಪುಟ್ಟುಂಡು ಆದ ಬನ್ಪ ಬಂಜಿಡಿಯರು ಪುಟ್ಟುಂಡಿಗೆ ಬಂಜಿಡಿಯರು ಪುಟ್ಟುಂಡ ಒಂದು ನೀಗಂಟಾಯ ಅಂದಿಗೆ ಅಪಗಂಡ ಆಟೋಗು ಬೋಡು ನಮ್ಮ ಇಲ್ಲಾಡಿ ಎರು ಪುಟ್ಟೋಡು ಒಂಜತ್ತು ರಡ್ಡಿ ಎರು ಪುಟ್ಟೋಡು ಆ ರಡ್ಡು ಎರ್ಲೇನು ನಮ್ಮ ಕೊರ್ಲುಡು ಕುಟು ಬಾರ್ದು ಅವು ಬಾರ್ದು ಉಂಡು ಬಾರ್ದು ಕೊರ್ಲುಡು ಬುಲೆಪಾಡು ಬುಲೆಪಾದು ಕೊಳತ್ತ ಮಜಾಲ್ ಕಂಬುಲೋ ಗಿಡ ಪೊಡು ಕಂಬುಲೋ ಗಿಡತ್ತದೆ ಆ ನಮ್ಮ ರಡ್ಡು ಜೋಕುಲು ಎರ್ಲು ಮೆಡ್ಲಾಕೊಡು ಆನಿ ನಿನ್ನ ಅಪ್ಪಗೆ ತೆಡ್ಲಾಕೊಡು ಆ ಮೆಡ್ಲಿನ ಪತೊಂದು ಯಾನು ಭಾರಿ ಕ್ರಮೊಟ್ಟು ಎದುರುಡು ಬರೋಡು ಎನ್ನ ಬಿರೌಡು ರಡ್ಡು ಜೋಕುಲು ಎನ್ನ ಆ ಮೆಡ್ಲು ಪತೊಂದು ಕೊಂಬು ಆದ್ಯ ಕರ್ನಾಲ್ಡು ಪೆಪೆರೆ ಫೆರೆ ಡುಮ್ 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 ಪೆಪೆರೆ ಫೆರೆ ಡುಮ್ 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 ಆಹಾ ಕೈಟಿತ್ತಿನ ಮೆಡ್ಲು ಕೊಂಚಿ ಮುತ್ತು ಕೊರಡು ಎನ್ನ ಜೋಕುಲೆ ಲೆಪ್ಪೊಡು ಓ ಎನ್ನ ಜೋಕುಲ ಅವಾಗ ಆಗೋಲು ಅಮ್ಮೇ ಅವಾ ನಾಚಿಕೆಟ್ಟಿನಾಲೆ ಒಂಜಿ ದೇವಿ ಮಾತ್ಮೆ ಬಂಪಿನ ಒಂಜಿ ಆಟನು ತೂಪಿನಂಚಿನ ಭಾಗ್ಯ ನಿಕ್ಕ ಬೈದುಂಡು ಈ ಸಂದರ್ಭಡು ఉందేನೆ ಮೂಢನಂಬಿಕೆ ಅಜ್ಜಿ ಬಂಡೇರು ಬಜ್ಜಿ ಬಂಡೇರು ಬಂಡದು ಮೂಢನಂಬಿಕೆ ಬಲಿ ಅವ್ರು ಚೇಪಲ ಗೊತ್ತಾಯ್ಜಾ ಸಂಸಾರಡು ಪೂರಾ ಬೋಡು ಅಂಡ ಮೂಢನಂಬಿಕೆ ಒರ್ಚಿ ಕಣ್ಣನಿ ಪಣ್ಯನಿಕೆ ಏನು ಗೊತ್ತಾಯ್ಜಾ ಅಂದ್ ಹೊರ ಹೊರ ಕಾಮಿಡಿ ಪುಂಡು ಹೊರ ಉಂದುಲಪ್ಪುಂಡು ಟ್ರಾಜಿಡಿ ಅಂಡ್ ಅವೇನು ಮಾತೆಲ್ಲ ನಮ್ಮ ಪಟದಿನ ಒಂದು ಹೋಯಿ ಗೊತ್ತಾಯ್ಜಾ ನಾನು ಆಸೆ ಬರುವ ಪರವಲ್ಲಿ ಪುಲೇಪುಣತ್ತ ಆ ಬೆಚ್ಚು ಮಲೆಪುಂಡು ಈ ಎದುರು ಪೋ ರೈಟ್ ಹಾಕು ಲೆಫ್ಟ್ ವಾಲ ರೈಟ್ ಹಾಕು ಹೋದುಂಬು ಲೆಫ್ಟ್ ರೈಟ್